ಇದು ಸೌತಾಡ್ಕ ಮಹಾಗಣಪತಿ ಕ್ಷೇತ್ರ ಕೊಕ್ಕಡ, ಬೆಳ್ತಂಗಡಿ ತಾಲೂಕು. ಪ್ರಸಾದ ಅಲ್ಪದ ಪ್ರಸಾದ ಬಜಿಲ್ ಏತು ಶೋಕದ ಬಜಿಲ್ ಗೊತ್ತುಂಡು ಏತು ಟೇಸ್ಟಿ. ಒಂಜಿ 5-6 days ದೀನೆಲ್ಲ ತೊಂದರೆ ಅಜ್ಜಿ ನೀಟೆ ಮಂತನ ಸೂಪರ್ ಆಪುಂಡು ಅಂದೆ. ಸಾಲದ ಮಣ್ಣ ಅಪ್ಪ ಇರಾದ ದೀಪುನಿ ಅಪ್ಪ ಹೆಸರಂಟ ಅದು ದೈವಲಿ ಸೋಜನ್ನು ಕೊಡ್ತೀರಿ ಅಂತ ಅಂಗಡಿ ಅಂದು ಬೆಳ್ತಂಗಡಿ ಕೊರ ಮಕ್ಕಳ ಇದು ಅಂತ ಮಲ್ಲ ಕೊಂಬಿನ ಅದೇ ಮೂಲ ಹೋಗಿ ಬೆಳ್ತಂಗಡಿ ಪಂಚಾಯತ್ ನಗರ. ಇದು ಧರ್ಮಸ್ಥಳ ಶ್ರೀ ಮಂಜುನಾಥೇಶ್ವರ ಕಾಲೇಜ್ ಉಜಿರೆ. ತುಳುಟ ಲಾಗ್ ಉಂಡು, ಕನ್ನಡ ಲಾಗ್. ಸೂಪರ್ ಮಾತ್ರ ಮುಲ್ಪದ ಡೆಕೋರೇಷನ್ ಬರೋದಲ್ಲ ಅದೇ ನರ್ಸರಿ ತುಲೆ ಸೂಪರ್ ಉಂಟು ಎತ್ತು ಶೋಕದ. ಹಾಂ ಅದಕ್ಕೆ ಜನ ಒಳ್ಳೆಯ ಓ ಕಾಲೇಜು SDM ಇನ್ಸ್ಟಿಟ್ಯೂಟ್ ಆಫ್ ಟೆಕ್ನಾಲಜಿ ಇಂಜಿನಿಯರಿಂಗ್. ಹಾಂ ಇಂಜಿನಿಯರಿಂಗ್ ಜನ ಉಳ್ಳೆ ಬೇರೆ ಜನ ಉಳ್ಳಿರಪ್ಪ ಅವಾಗ ನಿಂದುಲ್ಲ ಅರ್ಧ ಅದರಲ್ಲೇ ಅರ್ಧ ಶ್ರೀರಾಮಕ್ಷೇತ್ರ ಮಹಾಸಂಸ್ಥಾನಂ ಕನ್ಯಾಡಿ. ದೇವರಾಜನ ನಕ್ಕನವಲಿ ಒಂಜಿ ಪಾಲೆ ಇಲ್ಲೂ ಫ್ರೆಂಚೊಂದಿಗೆ
லைட்டு ಮೂಲ ಮಾರ್ಗಡು ಉಂಡು ಮಾರ್ರೆ ಅವು ಸಾಯ್ತು ಕಲ್ದಾಕುದು ಧರ್ಮಸ್ಥಳ ಹರಿವಣಕ್ಕೆ ಹೌದಾ ಸಾವಿತ್ತು ಕುಮಾರಧಾರಲ್ಲ ಹೌದು ಐತಲೆ ತೋತಾವ ಒಂದು ಅಲ್ಲಿ ನೋಡು ನಂದು ಲಾಗು ನಾ ಮಿತ್ತುಡು ಲೈಟ್ ಸಾವಿದ್ದು ನೆಟ್ವರ್ಕ್ ಉಂಟು ವೈಫೈ ಇದು ಆನ್ ಅನ್ಪಗೆ ಜಸ್ಟ್ ಚೂರು ಆನ್ ಅನ್ಪೆ ಅಂದು ಅತ್ತಿಯೇ ಎಂಕ್ ಎಂದು ಅನ್ಪೇರಿ ಮೊಬೈಲ್ ಕಾಸು ಮಾಡ ಕೋಡೆ ಆತಿಜಿ ಆಹಾ ನೆಟ್ವರ್ಕ್ ಇದ್ರೆ ಮಾತ್ರ ಇರೋ ನೆಟ್ವರ್ಕ್ ಇಜ್ಜತ್ತ ಕೋಡೆ ಹಾಂ ನೆಟ್ವರ್ಕ್ ಉಂಟು ಅಣ್ಣ ನೆಟ್ ಬೋಡತ್ತ ನೆಟ್ ಓಡ್ಚ ಆನ್ ಮಾಡ ಜಸ್ಟ್ 2 ಮಿನಿಟು ಅನ್ಬೋ ಗೋಸಾಲೆ ಹಲೋ ಗೈಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಲಕ್ಷ್ಮಿ ಲಾಗಿಗೆ ದಾದ ಪಣ್ಣಂದಾಂಡ ಈಗಲೂ ಸೌತಡ್ಕ ಮಹಾಗಣಪತಿ ಟೆಂಪಲ್ಗೆ ಇತ್ತೆ ಬತ್ತು ಮುಟ್ಟಿಯ 2 ಜನ ಎದುರು ಫೋನ್ ಉಳ್ಳೇರು ಬಾಕಿದ 2 ಜನ ಪಿರ ಉಳ್ಳೇರು ಅಂಚೆಕ್ಲ ಮೊಬೈಲ್ ಮೋನೆ ತೋಚ್ಪಾಯರ ಆಯ್ಜಿ ಜಸ್ಟ್ ಎಂಕ್ಳು ಕೋಪುನಾತ್ರೆ ₹1 ನೋಡಿದ್ದೇನೆ ಕೊರ್ಪೇರಾರು ಕೈ ಮುಟ್ಟೋದಕ್ಕೆ ಏನು ಕೊರ್ಪೇರು ಕೇನ್ಗನ ಹಾಂ ಚಪ್ಪಲ್ ಜೊತೆ ಅಕ್ಕ ಚಪ್ಪಲ್ ಅಂದು ಪಡೊಂದಿಲ್ಲ ನಿವಾಗ ನೀರು ಪೋಡದು ಬೊಕ್ಕಲ ಆಲೋಚನೆ ಅನ್ಕೊಂಡು ಅದು ಯಾ ನೀರೇ ಬಣ್ಣ ನೀರು ಉಂತ್ರೆ ಚಪ್ಪಲ್ ಅಂದು ಬಲೆಡಲ್ಲ ಅಂದಿ ಮುರಾಡಿ ಬಣ್ಣಗಿಜ್ಜಾನು ಬಣ್ಣಗಿಜ್ಜಾನು ಗೈಸಿಗಳು ಟೆಂಪಲ್ ತೊಳೆ ಪಾತೆ ರುಜಿ ಜಸ್ಟ್ ನಿಕ್ಲೆ ಪಿಕ್ ಮಾತದೆ ಪೋಯನ ಮಾಡಿ ಅಲ್ಲ ಏತ್ ಕರೆಕ್ಟ್ ಪನ್ನಿ పోయి ನಂಬರ್ ಕಲ್ಬೋದು ತೀರಾ ಲೈನ್ ఉంటుంది
తీర్చేతున్నారు నీకు నెనపంటలు ఓదుతుండు మూడు బట్టలు అనుకోరుకున్నా బాటల్ కొడితే తీర్థ ప్రసాద ಬಾಟ್ಲಿ ಕೊಡ್ತೀನಿ ಖಾಲಿ ಕಾಸು ನಿಜ ಅಂತ ಅವ್ರು ಕಾಸು 10 ರೂಪಾಯಿ ಕಟ್ಟಾರ ಇತ್ತಲ್ಲ ಗೈಸ್ ಪಿದಾಡೊಂದಿಲ್ಲ ನಾನು ಓ ಟೆಂಪಲ್ ಗೊತ್ತಿಜ್ಜಿ ಫ್ಯಾಮಿಲಿ ಪೂರ ಉಳ್ಳಿರಾ ಗೈಸ್ ಈ ತೆಂಗು ಪಿದಾಡಿಯಾ ಗೈಸ್ ಎಂಕ್ಲು ಪಿದಾಡಿಯಾ ಸೌತ್ ಅಡ್ಕಡ್ದು ರಿಟರ್ನ್ ಪಿದಾಡಿಯಾ ನನ್ನ ತೂಕ ದೂರ ಪೋಪಣೆಯಿಂದ ಗೊತ್ತಿಜ್ಜಿ ಪ್ಲ್ಯಾನ್ ಆಲ್ಮೋಸ್ಟ್ ಶಿಶಿಲೇಶ್ವರ ತೂಕ ಬೈ ಬೈ ಅಲ್ಪ ತಿಕ್ಕೊನಿಕ್ಲೆ ಜ್ಞಾನ ಶಿಶಿಲೇಶ್ವರಕ್ಕೆ ಪೋಂದಿಲ್ಲ ಉಂಡು ಈಗ ಒಂದು ಪಣೆ ಗೈಸ್ ತೂಳೆ ಎಂಕ್ಲು ಶಿಶಿಲೇಶ್ವರಕ್ಕೆ ಮುಟ್ಟಿಯ ಉಂಡು ದೇವರೇ ಓ ರಾಮ ದೇವರೇ ಗೈಸ್ ನೀವು ಪೋಂದಿಲ್ಲ ದೇವಸ್ಥಾನಕ್ಕೆ ಶಿಶಿಲೇಶ್ವರ ದೇವಸ್ಥಾನ ಮಲ್ಲ ಮೀನು ಒಂಜೆಜ್ಜಿ ಮೀನು ಸಾಧಾರಣ ಒಂಜಿ 4 kg ಮಿನಿಮಮ್ ಅವ ಅಂದತೆ ದೊಡವ ಎಂಚಿನಂದು ಶೇ ಯಾನ್ ಲೈಫ್ ಫಸ್ಟ್ ಟೈಮ್ ಬರ್ಪುಣಿ ಈತ್ ಮಲ್ಲ ಮಗಳದ ಬೈದಿಜಿ ತುಲೆ ಸೂಪರ್ ಉಂಡು ತುಲೆ ಗೈಸ್ ವೆರಿ ನೈಸ್ ಪ್ಲೇಸ್ ಆ್ಯಂಡ್ ಬ್ಯೂಟಿಫುಲ್ ಪ್ಲೇಸ್ ಓ ಮೈ ಗಾಡ್ ಅಕ್ಕ ಯಬ್ಬಾ ಎತ್ತು ಮಲ್ಲ ಮೀನು ಓ ಅವ್ವ ಗೈಸ್ ತೊಳೆಗೂ ಶಿಶಿಲೇಶ್ವರ ಟೆಂಪಲ್ ಉಲ್ಲ ದಾದ ಬಣ್ಣಾಡ ಎನ್ನ ಮೊಬೈಲ್ ಫುಲ್ಲು ಸ್ಟೋರೇಜ್ ಫುಲ್ಲು ಒಂದು ಬರ್ತದೆ ಅಂಚಾದ ಏನು ಕರೆಕ್ಟ್ ಆದ ನಿಕ್ಲೆ ವೀಡಿಯೋಸ್ ಮಾಡ್ತಾರೆ ಆಯ್ಜಿ ಉಲೈದ ಪೂರ ತುಕ ಅದೇ ಪಕ್ಕ ಉಲೈ ಮೊಬೈಲ್ ಬೆಳಕೆ ಎಲ್ಲ ಉಡಿಜ್ಜಿ ಅಂಚಾದ ಚೂರು ಮಂತೆ ಬೊಕ್ಕ ಮೂರು ಕಾಮಗಾರಿ ಬೇಲೆ ಅವ್ರು ಪುನಃ ಮಾತ್ರ ಇತ್ತೆ ಅಂಚಾದ ತುಕ ನಿಕ್ಲೆ ವೀಡಿಯೋಸು ಸೆಂಡ್ ಮಾಡ್ತಾರೆ ಚೂರು ದೇವನ ಫೋಟೋಸ್ ಬರೆದೈತೆ ತೂಳೆ ದೇವಸ್ಥಾನ ಇಂಪ್ರೂವ್ ಉಂಟು ಶಿಶಿಲೇಶ್ವರ ದೇವಸ್ಥಾನ ಶಿಶಿಲ ಅಂಚೆ ಶಿಶಿಲ ಬೆಳ್ತಂಗಡಿ ತಾಲೂಕು 5 4 1 9 8 ಗೈಸ್ ತುಳೆ ಎಂಕ್ಲು ತೆಮಲ್ಪಾದ ಪಿದಾಡಿಯ ಚಪ್ಪಲ್ ಬಾಡ್ಗ ಇದೆ ಶಿಶಿಲೇಶ್ವರ ದೇವಸ್ಥಾನ ಶಿಶಿಲ ಸೂಪರ್ ಬಂಡತೆ ಚಪ್ಪಲ್ ಓದಿತಾರ ಅವು ದಾದವು ಕಾಯಿ ಇಂದು ಗೊತ್ತಾಬ್ಜಿ ದಾದಾದು ಪೂ ಬೆಳ್ಳ ಬತ್ತರೆ ತಿರ್ತಿರ್ತಿಜ್ಜಿ ಕಾಯಿ ಕೊಯ್ತಾರ ಅಂದು ಹೆಚ್ಚಿನ ಕಾಯಿ ತೋಚ್ಪದವಳಿ ತಿರ್ತಿರ್ತ ಕಾಯಿ ಇಜ್ಜಿ ಒಂಜಿಲ ಕಾಯಿ ಇಜ್ಜಿ ಮಸ್ತ್ ಮರಗಳುಂಡು ದಾತ ಅಂದು ಗೊತ್ತಿಜ್ಜಿ ತೂಳೆ ಒಲೆ ವರ್ತಿದ ಮರ ಅಂದೆ ಎಂಕುಲು ಮೀನಿಗೆ ಪೊರಿ ಪಾಡಂದುಲ್ಲ ಅಯ್ಯೋ ಅಕ್ಕ ನೀರಟ್ಟವ ಐಸ ಇದೇ ಮಸ್ತ್ ಮೀನಿಲು ಅಯ್ಯಯ್ಯೋ ಯವ್ವೋ ಮಡೆಂಜಿಯಾ ತಳ
అత్తచ్చివే చుచ్చుంబే నీకు तुका इंकोंचूर पोरी कोरो मूल पदेड़ दीपावली दीपेरा इंदु दारिया इंदु मंदे पदले गाइस इंगु अरी पाडदक्का मक्कलु कना इंदे इंकराजन अरी पाडनी इप्पु इटोट वरप्रांत मीनु अय्यो ए कुर्लरी कोर्ले ಎಂಚೂರು ಬಾವ ಎಂಕ್ಲೆಗ ಹೆಂಗಿನ ಬಸ್ಸು ಯಬ್ಬೋ ಕೊತ್ತುನಿ ಇದು ಒಂದು ಮುಟ್ಟೆ ಇರ್ಲೆಕ್ಕಿದು ನಾಲ್ಕು ಜನ ಏ ಎಂಕ್ಲೆ ಚೂರು ಪೋರಿ ಕೊರ್ಲೆ ಬಾವ ನೆ ಗೈಸ್ ದೆ ತುಲಿ ನೆ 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 ಫುಲ್ ಬರೊಂದುಲ್ಲ ಬಾರ್ಪುಂಡು ಓಯ್ ನೆನೆತ್ತ ಇಜ್ಜಿ ಇಜ್ಜಿ ಬತ್ತುಂಡು ಹಲೆ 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 ಆಂದೆ ಬತ್ತೊಚ್ಚಿಯ ಪೂಡಿಗೆ ಚಪ್ಪಗ ನಮ್ಮೆಲ್ಲ ಬೀಳಾಡ ಒಂದೇ ಕೋಪ ಆಗ್ತದೆ ಕೈಕಲ್ ಹೊರಪುಜ ಗೈಸ್ ತೊಳೆ ಫುಲ್ ಮೀನು ಅಲೆ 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 ಬತ್ತೊಚ್ಚಿ ಬತ್ತೊಚ್ಚಿ ಅಲ್ಲ ಮಲ್ಲ ಮೀನು ಒಂದು ಆವಂದು ಬೇರೆ ಆವಂದು ಉಬ್ಬಿರತ್ತಾವು ತಿಂದು ಹುಚ್ಚು ಹಿಂಚಿನಾಕ ಹುಚ್ಚು ಅಂಡ ಅಂದ ಅದಕ್ಕೆ ನಿಂಗೆ ತೆಗ್ದ ದೇವಸ್ಥಾನ ಓದಿತ್ತ ಕೋತ ಮೂಜಿ ಗಂಟೆ ತುಳೆ ಯಾಕ ಮುಂತಲಾಗೆ ಏಯ್ ತಿರ್ಗಲೆ ಬಾಬಾ ತಿರ್ಗಲೆ ತುಳೆ ಇಂಗ್ಲೀಷ್ ಶಿಶಿಲೇಶ್ವರ ಟೆಂಪಲ್ ಡೊಳ್ಳೆ ಪೋಯಿ ನಾನು ಯಾವ ಕುಂತ ಪೈನಾಪಲ್ ತಿನ್ನೊಂದಿಲ್ಲ ಬಡಾಪುಡು ಹುಂಚ ತಿನ್ನು ತಿನ್ನು ದಾಲ ಹಾಪುದು ತಿನ್ನು ತಿನ್ಪುಣ್ಣ ದಪ್ಪದ ಹೆಚ್ಚು ಬರ್ಚಿಂತ ತೆಲ್ಪುಂಬೆ ಅದೇ guys tule pineapple pieces ಅಲ್ಲಿ ಕಾಲಿ ಗೋಡಿ ಇದೆ ಬರ್ತಾ ಕಾಲಿ guys ini today tata pandanalla guys dada pandanalla ಜಾಯಿಕಾಯಿದ ಮರಗೆ ಇದು ಎಂತ ಗೊತ್ತಿದ್ದು ಫಸ್ಟ್ ಟೈಮ್ ತೂಪುರ ಮೂಳ್ಪುರ ಜಾಯಿಕಾಯಿ ಎಂದು ಜಾಯಿಕಾಯಿ ಮಸಾಲೆಡು ಪುಣತ ಮಸಾಲೆಡು 1 minute ಮಸಾಲೆಡು ಮಲ್ಲ ಪುಡು ತೋಜುದು ಒಂದು ತೆಗಿಬೋದಾ ಮಲ್ಲ తీయనే ఇక్కడ ఓలందు ಗೊತ್ತಾಬುಜಿ ಮುಖ ಮುಳುಂದೆ ಬಚ್ಚಿರದ ಫುಲ್ಲು ಒಂಜಿ ಓಳ తీయನೆ ఇక్కడ ಓಳದು ಪು ಓ ಮೂರು ಬೇ ಇದು ಜಾಯಿಕಾಯಿ ಪಂಡದು ಪರಿಮಳ ಇಜ್ಜಿತ್ತದಲ್ಲ ತಪ್ಪುಂದೆ ಪರಿಮಳ ತಪ್ಪು ಮಾತ್ರ ಮಸ್ತ್ ಪರಿಮಳ ಉಂಡು ಮರ ಫುಲ್ ಉಂಡು ಮಂಚನೆ ಕುಳಿತ ಪಿದಾಡ್ನ ಪಿದಾರ್ದು ನಿಕ್ಲಾಗಿ ಏನು ಬೊಕ್ಕ ತಿಕ್ಕೋಯ್ ಗೈಸ್ ಎಂಕ್ಳು ಪಿದಾಡಿಯ ತುಳೆ ಟೆಂಪಲ್ ಹಿಡ್ದು
ಪಿದಾಡ್ನ ಆತ್ರೆ ಫುಲ್ ರಶ್ ఉంది ಮೀನು ದನೆ ಸಂತೆ ಅಯ್ಯೋ ಎಂಕ್ ಮೀನು ದೂಡ ಆಸೆ ಅಪ್ಪ ಪತ್ತೆರೆ ಮಸ್ತ್ ಬೊಡಿ ಅವಳು ಉಚ್ಚು ಬತ್ತನು ಬಕ ಅಂಚಾದು ಹೆಂಗೆ ಕುಳಿತ ಪಿದಾಡಿಯ ತುಳೆ ಅವು ತೂಗು ಸೇದುವೆ ಫುಲ್ ಜನ ಒಳ್ಳೆರು ಐಕೋಸ್ಕರ ಹೆಂಗೆ ತೂಗು ಸೇದುವೆಗೆ ಪೋಯ್ಜ ಅಲ್ಪ ಬ್ಲಾಕ್ ಹಾಪುಡು ಅಂಚಾದು ಹೆಂಗೆ ಕುಳಿತ ಪಿದಾಡ್ನಿ ಉಪ್ಪವ ಮೇ ಬೊಳ್ಳ ಬರು ಅಂಚ ನೀರು ಹರಿದು ಹೋಗ್ಬಿಡ ಚಿಕ್ಕಮ್ಮ ನೀರು ಅಲ್ಲೇ ಹೋಯ್ಯ ಚಕ್ಕತ್ರ ಚಕ್ಕೋತ್ರ ಅಲ್ಲೇ ಚಕ್ಕೋತ್ರೊಳಗೆ ನೀರು ಬೈದು ನೋಡು ಮೀನು ಪುರಿ ಪುರ ಪುರಿ ಮುಗಿದಿನತ್ತ ನೋಡ್ಬೇಕು ಅದನ್ನು ಉಪದಾಡ್ಬೇಕು ಈಗ ಅಲ್ಲೇ ದೇವೇರ ಮೀನತ್ತಾವು ಅವನ್ ಮನ್ ಪೆರ ಇಜ್ಜೆ ಪತ್ತೆಲ್ಲ ತಿಕ್ಕುಜವ ನಮಗದ ಇದು ರಾಶಿ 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 ಮೀನು ಯಾನ್ ಚಂಡಿ ಬುಂಡಿ ಆಗುತ್ತೆ ಅವಳು ಹೆಂಗೆ ಲಾಗ್ ಮನ್ ಪೆರಲ ಹತ್ತಿಜ್ಜಿ ದಯ ಪಡ್ನಾರ ಕಾರಣ ಹೆಂಗೆ ಅದೇ ಮೊಬೈಲ್ ಫುಲ್ ಒಂದು ಆದಿತ್ತು ನಂಗೆ ಸ್ಟೋರೇಜ್ ಫುಲ್ ಬತ್ತಿತ್ತು ಅಂದೆ ತುಲೆ ಹೆಂಗಳು ಪಿದಾಡ್ನಿ ಸ್ವಲ್ಪ ಮಧ್ಯಾಹ್ನ ಒಣ ಸುಂಡ ಇಜ್ಜಿ ಗೊತ್ತಲ್ಲ ಇಜ್ಜಿ ಐತ ಬಗ್ಗೆ ನಮಗೆ ಕೇಂದಿಜ್ಜ ಅಂಚ ಅದು ನಮಕ್ ಪರ್ಸನಲ್ ಬೇಲೆ ಉಂಟು ಅದಕ್ಕೋಸ್ಕರ ನಮ್ಮ ರಬ್ಬ ಬೇಗ ಬಿದಾಡಿ ರಡ್ಡು ದೇವಸ್ಥಾನ ಹೋದು ಬಿದಾಡ್ದು ಆಂಡ್ ಅಕ್ಕಳು ಹೋದು ಕಾರ್ಡುಗಳು ಒಂದೊಳ್ಳೆ ಅಲ್ಲೇ ಉಳೆ ಅಂಚ ಅದು ಏನು ನಮ್ಮ ಹಾಂಡು ಇಡಗೇನು ಲಾಗಾಂಡು ಏನು ಸಡನ್ಲಿ ಅದು ಇಡೆ ಬತ್ತನ ಮಲ್ಲೆಜ್ಜಿ ಟೆಂಪಲ್ಸ್ಗೆ ಹೋದು ಬತ್ತ ಸರಿ ಬಾಯ್ ನಾನು ಎಂಕಲು ಲಾಗ್ ಬಡ ಲೇಟ್ ಅವು ಎಲ್ಲ ರಿಕ್ವೆಸ್ಟ್ ಬಾಯ್ ಬಾಯ್ ತುಂಬುಡು ಆಪುಜಿ ಫುಲ್ಲು ಹಾಂ ಲಾಸ್ಟ್ ಬತ್ತಿ ಎಲೆದುಲೆ ಎನ್ನ ಚೊರಪಟ್ಟು ಮಗಿ ಲಾಸ್ಟ್ ಬತ್ತಿ ಬಾಯ್ ಗಾಯ್ಸ್ ಪಡ್ಯಾರೆ ಅದೇ ಬಾಯ್ ಬಾಯ್ ಅವೇನಕ್ಕ ಚಿಕ್ಕಮ್ಮ ದೊಡ್ಡಮ್ಮ ಅಕ್ಕಡ ಮಗಿ ಬಾವೆ ಬಾವೆ ಅಂಚಿಲ್ಲೆ ಡ್ರೈವರ್ ದಿಸ್ ಇಸ್ ಮೈ ಬಾವ